ಐತ ಫುಲ್ ಸ್ಕ್ರಿಪ್ಟ್ ಆಡ್ ನನಗೆ ಡೈಲಾಗ್ ಪೂರ ರೆಡಿ ಮಲ್ಪರೆ ಉಂಡು ಬನ್ನಿಂಗ್ಸ್ ದಾಯ ಕಟ್ಟೊಂದು ಒಂದು ಗೇಮ್ಗೆಲ್ಲ ಗೇಮ್ಗ ಮೈತು ಸೀದಾ ಮೂಲ ಸೂಪು ತಂದು ಬರ್ತದೆ ಸಾಧಾರಣ ತೆಕ್ಕಾಯನಡೆ ಸೊ ವೆಲ್ಕಮ್ ಬ್ಯಾಕ್ ಕ್ಯೂಟಿ ಗುಡ್ಲ ಇನಿ ಓ ತೆತ್ತಿ ಪುಡಾಣ್ ಕೋಡೆ ರಾತ್ರಿ ಪಾಡಿದ್ರೆ ಬನ್ನಿಂಗ್ಸ್ ಒಂದು ನೆಟ ಮತ್ತೆ ಪಾಡೊಂಡಿಗೆ ತೆಕ್ಕೆ ಇತ್ತೆ ಮಧ್ಯಾಹ್ನಕ್ಕೆ ಪಾಡು ಮಾಡ್ತೀರಿ ಈ ದುಂಬು ಗೋಡೆ ಪಾಡು ಒಂದು ಗೊತ್ತಾ ಒಂದಿಚ್ಚಿ ಲಾಕ್ ತಿರ್ಜಿ ಲಾಕ್ ಪಾಯಿಂಟ್ ಹಾಕಿದೆ ಆತ ನಾನು ಲಾಕ್ ಮೇ Welcome back, Cutie Kudla. Yes. Talk to me, numbers never lie. Add it up, that's me. ವೆಲ್ಕಮ್ ಬ್ಯಾಕ್ ಕ್ಯೂಟಿ ಗುಡ್ಲ ಇನಿ ಎಂಕ್ಲು ದಾದ ಮಲ್ತದ ಪೋಂದುಲ್ಲ ಪಣ್ಣಗ ತೆತ್ತಿ ಕಾಣತ್ತೆ ತೆತ್ತಿದ ಆಮ್ಲೆಟ್ ಮಲ್ಪೊಡಿತ್ತೆ ಆಮ್ಲೆಟ್ ಜನ ಬುರ್ಜಿ ಬಣ್ಣ ಒಂಜಿ ಖಾಲಿ ಆಂಡಿತ್ತೆ ಖಾಲಿ ಆತ ಪುಡಾಂಡು ಎಂಚದಿತ್ತೆ ಆಮ್ಲೆಟ್ ಜನ ಬುರ್ಜಿ ಮನ್ಪೋಡು ಇಜ್ಜಿಂಡ ಇತ್ತೆಂಜಿ ದಾದ ಬಣ್ಣ ಕೋಡೆಂಜಿ ಪಂದಿತ್ತೆ ನಿಕ್ಲಿಕ್ಕೆ ಒಂಜಿ ಶಾರ್ಟ್ ಮೂವಿದ ಒಂಜಿ ಸ್ಕ್ರಿಪ್ಟ್ ರೆಡಿ ಆಗೊಂದು ಐತ ಫುಲ್ ಸ್ಕ್ರಿಪ್ಟ್ ಆಂಡ್ ನನಗೆ ಡೈಲಾಗ್ ಪೂರ ರೆಡಿ ಮಲ್ಪರೆ ಉಂಡು ಅಂಜದಿತ್ತೆ ಡೈಲಾಗ್ ಒಂಜಿ ರೆಡಿ ಆಂಡು ಬೊಕ್ಕ ಪೂರ ಆಡೈತೆ ಬೇಲೆ ಬೊಕ್ಕ ಒಂಜಿ ಐತ ಶೂಟಿಂಗ್ ಸ್ಟಾರ್ಟ್ ಮಾಡ್ಕೊಂಡು ಕ್ಯಾರೆಕ್ಟರ್ ರೆಡಿ ಆತನು ನನ್ನ ಕ್ಯಾರೆಕ್ಟರ್ಗೆ ಒಂಜಿ ಜನ ಅವಳು ಆ ಒಂಜಿ ಮಲ್ತದು ಬೊಕ್ಕ ಪೂರ ಶಾರ್ಟ್ ಫಿಲ್ಮ್ಗೆ ರೆಡಿ ಮಲ್ಪುನಿ ಅಂಕಲ್ ಅಂಜದಿತ್ತೆ ಅದ್ದಗಿತ್ತು ಮಧ್ಯಾಹ್ನದ ಕೊಡ್ತು ಆಮ್ಲೆಟ್ಗೆ ತೆತ್ತಿ ಕಾಣತ್ತೆ ಆಮ್ಲೆಟ್ ಮಲ್ಪೆ ತೋಲೆ ಎಂಚ ಮಲ್ಪುನ ಕಲ್ಪಲೆ ನಡ ಜಾಸ್ತಿ ನೀರಲ್ಲಿ ಪಾಂಡ ಚೀಕತ್ತು ಹಾಗೆ ನೀರಲ್ಲಿ ಒಂತೆ ಹಾಗೆ ತಕ್ಕೊಂತೆ ಬರೋದು ಆಮ್ಲೆಟ್ ಚೀಕಂಡ ಉಣ ಹಾಕಿ ತಪ್ಪಿಸಿ ಮುಂಚೆ ಈಚೆ ಮಗು ಫಸ್ಟ್ ಇಂದ ತೆಗಿಪೋಡು ಆತ ಸಣ್ಣ ಸಣ್ಣ ಪೀಸ್ ಹಾಕು ಮುಂಚಿದ ಅದಕ್ಕೆ ನೋಡು ತೋಜನದ ಕಪ್ಪದಿದ್ದೆ ಕಪ್ಪು ಚಮಚದಲ್ಲಿ ಹತ್ತಿರ ಹಿಂದೆ ನೆಕ್ ಮಾಡೋದು ಲೈಕ್ ರುಚಿಗೆ ತಕ್ಕಷ್ಟು ಉಪ್ಪು ಆಡೋಡು ಉಪ್ಪು ಬೊಕ್ಕ ಒಂತೆ ಚಿಮಟದ ಹತ್ತು ಮಂಜಲ್ದ ಬಡಿ ಮಾಡೋದು ಇದಕ್ಕ ಗ್ಯಾಸನ್ನು ನೋಡ್ಬೋದು ಗೊತ್ತು ಜ ಬುಗ್ಗ ಗೊತ್ತು ನೋಡೋಣ ಎಸ್ ಗ್ಯಾಸನ್ನು ಹೋಗ್ತದೆ ಯಾಕೆ ತಂಗಿ ಬಾಡ ಹೋಗು ಎಣ್ಣೆ ಪಾಡದೆ ಪೂರ ಜಾಗ ಸ್ಪ್ರೆಡ್ ಮಾಡ್ಬೋದು ಸೈಡ್ ಪೂರ ಕರೆಕ್ಟ್ ಮಾಡು ಜಿನ ಬೊಕ್ಕ ಲಾಕ್ಕೊಂಡು ಮುಂದೆ ಕಡೆ ಕಣ ಬುಡಾಯಿನಿ
ಕಡ್ಡು ఇంక మాత సైడ్ లోట్ దక్క ఇంక పత్తును జోడెప్పు ఇదొక్క షటప్ మిక్సింగ్ ఒక ఇంచ మైತು ಒಂಚೂರು ಕಾಯ್ದೆ ಅದನ್ನ ಪೇರು ಕಾವಳಿ ತವ ಕಾಯೋಳು ಈ ಕಡೆ ತವ ಕಾಯಿಂದ ಫುಲ್ ಒರೋಣೆ ಬೀತ ಇದನ್ನ ಲೋ ಫ್ಲೇಮ್ ಹಿಡ್ದು ಇದು ಬಿಡೋಡು ಲೋ ಫ್ಲೇಮ್ ಹಿಡ್ದ ದೀಪ ಬಣ್ಣಾಗ ಅದೊಟ್ಟು ಒಂಜಿ 90% ಲೋ ಫ್ಲೇಮ್ ಹಿಡ್ದು ಕಾಯೋಡು ಸ್ಪೀಡ್ ತಿಂದ ಫುಲ್ ಫ್ಲೇಮ್ ಹಿಡ್ದಿಂದ ಕರ್ಜುನ್ ಆಮ್ಲೆಟ್ ಒಕ್ಕನಿಗೆ ಆಮ್ಲೆಟ್ ಪ್ಲಫಿ ಆವಡಂಡ ಫುಲ್ ಮಿತ್ತು ಉನ್ನವಡಂಡ ಆಯ್ತ ಮೇಲಿಗೆ ಮುಚ್ಚಿದಿ ಹೊಡೆದ ದಂಡವ ಮುಚ್ಚಿದಿಂಡವು ಆಯ್ತಾ ಮಿತ್ತದ ಆವಿಗೆಲ್ಲ ಬೆಚ್ಚಾಪು ತವನ್ ಮುಚ್ಚಿನ ಜನ ಮುಂದೆ ಉಪ್ಪು ನಂಗೆಲ್ಲ ಜನ ನೆಮ್ಮದಿ ಉಡುಪೆ ಫ್ಲಫಿ ಆದಿತ್ತು ಅಂತಲೇ ಅಂತಲೇ ನೆಟ್ಟೆ ಫುಲ್ ಬೇಯ್ತೆ ನೆಟ್ಟೆ ಒಂದೇ ನೆಟ್ಟೆ ಒಂಚೂರು ಬೇಯ್ಯರುಂಟು ಅಂಚು ಮಾಡ್ತಿದ್ದೆ ಮತ್ತು ಮೈನ್ ಟಾಸ್ಕ್ ಇಪ್ಪಣ ಎಂದೆಪ್ಪು ಹೊಡಿತೆ ಎಂದೆತ್ತದು ರಿವರ್ಸ್ ಕೊಟ್ಟೆ ಅಂದರೆ ಲಾಯ್ಕ್ ಬೇಯ್ತಿತ್ತು ನಮ್ಮೆಲ್ಲ ಇಂಚೇಂಜ್ ಲಾಯ್ಕ್ ಈಸಿ ಲಕ್ಕು ಅಂತಲೇ ಅದೇ ಆಫ್ ಮಾಡ್ತೋಡು ಗ್ಯಾಸ್ ಬಣ್ಣ ಹಿಂಗೆ ಬೊಕ್ಕ ಲಾಯ್ಕ್ ಕೂಡಂತ ಫ್ಲಫಿ ಬೋಡಿತ್ತು ನೈಕ್ ಮುಚ್ಚಿತೀವಿ ಓಡಿಂಚ ಇದಕ್ಕೆ ಪ್ಲೇಟ್ ಬರ್ತಿ ನೋಡು ಇದು ದಪ್ಪ నేను నేను ఉల్టా అనుకోడు సంబంధది కుడంచి ఇదొక్క నేను కావాలి జదిప్పుడు ఇది ప్లేట్ పడదు రెడీ బెస్ట్ ఆమ్లెట్ ఒక ఇంచ్ అవుతుంది ಚೂರು ಉಪ್ಪು ಕಮ್ಮಿ ಆಯ್ತು ಆಯ್ತು ಮಕ್ಕ ಪೂರ ಬೆಸ್ಟ್ ಖಾರ ಒಂಚೂರು భోజన తొలి మ్యాచ్ ఉండు ఓ ఏ పద అవులే లీగ్దా ఉండు పనంతే దాదన గుర్తుంచి అయితే అవునుండే పోరుండే అంజండైతే పోపే ఇరు పన్నెకి పోపే ಅಂಚಿನ ಒಣಸಾಲ್ತದ ಕುಲೊಂದು ಇಪ್ಪನಾಗ ಭೋಜನ ಪಂತನೆ ನೆಪಾನ್ ಬೊಕ್ಕ ಇಂಬೆಲ್ಲ ಕಾಲ್ ಮಾಡ್ತಕ್ಕೇನೆ ಓಲ್ ಮ್ಯಾಚ್ ಅವನು ಅಂಚೆತ್ತೆ ಮ್ಯಾಚ್ ತೂವರೆ ಪೋಂದುಲ್ಲ ಪೋಯ್ ಲೆಟ್ಸ್ ಗೋ ಗಾಡಿ ಮೂಲಂಡತ ಪೋಯ್ ಮ್ಯಾಚ್ ಪೂಪನಕ ಸೀದಾ ಮೂಲ ಸೂಪ್ ತಂದು ಬರ್ತದೆ ಸಾಧಾರಣ ತೆಕ್ಕಾಯನೆ ಪೊತ್ತೊಂತೇನ ಅವು ಮಾತ ಯಾನಲ್ಲ ಬಿಟ್ಟಿಲ್ಲ ರೆಡ್ಡಿ ಜನ ತೆಕ್ಕ ಒಲ್ಪನ ಗೊತ್ತಾದ ಹೆಂಗೆ ತೋಡಲ್ ಗ್ರೌಂಡ್ ಪೋಯ ಅವಳಿಜ್ಜಿಗೆ ಅಂದಂದು ಮೈಟ್ ಸ್ವಲ್ಪ ಸೌಂಡ್ಗೆ ಎಂಕಲ್ ಪೋತ್ ಜಾ ಪೋನ್ ಇಪ್ಪನ ಕಾಲ್ ಅಲ್ತಾರೆ ಹೇಗಿಂಜಿ ಬರ್ತೀನಿ ತೂ ತೆಕ್ಕಾರೆ ತೆಗಡ ನಮ್ಮೂಲು ಒಂದು ಹೋ ನಂದು ಇಂತಲ್ಲಿ ನೆಟ ಪೊತ್ತೊಂದು ಅಂತಲ್ಲಿ ಹಬ್ಬ ಒಂದು ಫುಲ್ ಪೊತ್ತಿನ ಒಂದು ಫುಲ್ ಮಲ್ಲ ಎಂಗ್ಲೈಟ್ ಸೈಡ್ ಬರುಂತ నేను ಪೂರ ತೆಕ್ಕಾಯ ಕ್ಲೀನಾ ತಂದು ಅಗ್ನಿಶಾಮಕ ಬೋರ್ಡ್ ಒಂದು ಇಜ್ಜಿ ನಮ್ಮಲ್ಲಿ ಪುಗೆ ಬಂದು ಕಣ್ಣು ಕುಟ್ಟು ಪುಗೆ ಬಂದು ಅಪ್ಪತ್ತಾನದು ಎಂಚ ತಲೆ ಎಂಕಲ್ ಒಂಜಿ ಸಮಾಜ ಸೇವೆ ಅಂಡ್ ಒಂಜಿ ಅಲ್ಲ ಕೇನೊಂದುಂಡು ಕ್ರಿಕೆಟ್ದ ಮ್ಯಾಚ್ ಬೋರ್ಡ್ ಅಂತ ಪಿದಾಡ್ತೀನಿ ಅಪ್ಪ ಕಡೆ ಪಿರ ಮಲ್ತ ನಾವು ಇಲ್ಲಿ ದಾಸ್ತ್ರನೆ ಜೋರ ಮಲ್ಲ ಕಾಡುದು ಅಲ್ಲ ಮುಲಂಚಿ ಪ್ಲಾಸ್ಟಿಕ್ ಮತ್ತೊಂದು ಅಂಚಾದವು ಅವೆಂಚ ಸೂವೆಂಚಿ ಪೂರ್ಣ ಕಿಟಿ ಉಂದಾಪ ನಾನು ಅದ ಸೋಕಪ್ ಸರ್ ಅಲ್ಪ ಪೊತ್ತೊಂದು ತೆಚ್ಚು ಕೂಡ ಜೋರು ಪೊತ್ತಾರಲ್ಲ ಯಾವ ಚಾನ್ಸಸ್ ಉಂಡು
ಹಾ ಎಂಕಲ್ ಪತ್ತನೆ ನನ್ನ ಬರ್ಪುಣ ಅನ್ಸ ಜಂದು ಬಾ ಎಡೆ ಪೊತ್ತ ಅಂತು ಪುಟ್ಟ ಪೊತ್ತು ಜಾತ ಉಲ್ಲದ ಹೋಲು ನಂಜಿತ ತಪ್ಪವಾಡು ತೆಕ್ಕಾರೆ ಪೊತ್ತೊಂದುಂಡ ಇಲ್ಪ ಒಂದು ಸೂ ಮತ್ತು ತೆಕ್ಕದ ಹೇಳ್ದತ್ತೆ ಅಂಕಲ್ ಸ್ವಿಗ್ಗಿ ಆನ್ ಮಾಡ್ತಿದ್ದೆ ಎರಡು ದುಂಬೆ ಇದು ಸ್ವಿಗ್ಗಿದು ಆರ್ಡ್ರ್ ಬರ್ತಾನೆ KFC ಹಿಡ್ದು ನೇತುಲೆ ಅವು ಮಲ್ ಪರವಾರ ನಾನು ಸ್ವಿಗ್ಗಿದು ಆನ್ ಮಾಡಿದ್ರೆ ನೆನಪಿಜ್ಜಿ ಇಂಕ್ ಒಂಚಿ ಕೊರ್ರೆ ಒಂಚಿ ಬೆದ್ರಾಗು ಓ ಹೆಲ್ಮೆಟ್ ಬರ್ತವಂಗ ನಾನು ಬಿಟ್ಟ ಇಂಕ್ ಬೋರ್ಡು ಹೆಲ್ಮೆಟ್ ಬರ್ತವನ್ಗ ಪೈ ಸೇಫ್ಟಿ ಇಸ್ ಇಂಪಾರ್ಟೆಂಟ್ KFC ಆರ್ಡರ್ ದಿತ್ತಲ್ಲ ಬರ್ತಲೆ ಕ್ರಿಕೆಟ್ ಮ್ಯಾಚ್ ತೋರ ಬತ್ತ ಹೆಂಗೆ ಮುಗಿ ಸ್ವಿಗ್ಗಿ ಹಿಡ್ದಾಲ ಆರ್ಡರ್ ಬತ್ತು ಜಿ ಅಂಚಾದಿತ್ತ ಸೀದಿಡೆ ಬನ್ನಿಂಗ್ಸ್ ಕಟ್ಟರ ಅತ್ತ ರಸ ಏ ರಸ ಹಾಯ್ ಮಲ್ಪು ಕಾಪು ಕಾಪು ತೋಜ ನೀರೆಲ್ದಲ್ಲ ಅಲೆ ಮೇಲೆ ಯೂಟ್ಯೂಬ್ ತೂಪ ನಮ್ಮ ಸತ್ಯ ತೂಪ ನೇ ಮೇಲೆ ಮಲ್ತಂದ ಇಡಲ್ಲ ಪಾತೇರಿ ಒಂದು ದಾಯ ಕಟ್ಟುನು ಮನ್ ಒಂದು ದಾಯ ಕಟ್ಟುನು ಒಂದು ಬನ್ನಿಂಗ್ಸ್ ದಾಯ ಕಟ್ಟುನು ಒಂದು ಗೇಮ್ ಗೆಲ್ಲ ಎಲ್ಲ ಗೇಮುಗ ಹೂ ಗೇಮು ಆಂಡ್ 20 ರೂಪಾಯಿ ಹೊತ್ತು ಹೂ ಗೇಮು ಏರ್ ಬನ್ನಿರ್ ನಿಕ್ ಗೇಮ್ ಉಂಡು ಈ ಮುರಣಿ ಗೊಬ್ಬರ ಹೊತ್ತು ಜನ ಓಲು ಹಾ ಗೊಬ್ಬುದನ ತೆಗೆದನ ಹೂವಲ್ಲ ದಾದ ಇಟ್ಟು ಜಂಪಿಂಗ್ ಡಾ ಪಾಸ್ ಪಾಪೋಲೆ ಪನ್ ಬೊಂಬೈ ಅಯ್ಯೇ ಬರ್ಪುನ್ ಬರ್ರೆ ಬನ ಅಯ್ಯೇ ಪೋಲ ಕಾಂಡೆ ತೂಪೆ ವಿಡಿಯೋ ಬರ್ರೆನ್ ಲೆಪ್ ಇಂಚೆ ಪನ್ ನೆಟ್ ಪನ್ ಬಲ ಮಾರೆ ಓ ಬಲ ನೆ ಎಂ ರಾಸೆ ಆ ಎಸ್ ರಾಜೇಸಿ ಎಂ ರಾಜೇಸಿ ಆ ಎಸ್ ರಾಜೇಸಿ ನಿಮ್ಮೆದಲ್ಲ ಗುಜಿರಿ ಕೊಟ್ಟವಲ್ ಮುನ್ ಕಾಸ್ ಒಂದು ಗುಜಿರಿ ತರ ಬೇರ ಯೂಟ್ಯೂಬ್ ದೆಪ್ಪು ಅನ್ಪೆ ನಂಜಿ ಇಂಕರ ಮಲ್ಲ ವಿಷಯ ತೆಗೆದು ಬಿಡ್ದಾಗೆ ದತ್ತನ ಕ್ಯೂಟಿ ಗುಡ್ಲ ಪಾಡು ಕ್ಯೂಟಿ ಕುಡ್ಲ ಒಣ್ಣುಮೆ KU ನಿನ್ನ ಒಂದು ಮೇ ಒಂದು ಕ್ವಾರಿಟಿ ಅತ್ತ ನಿನ್ನ ಕುಡ್ಲ DLA ಅವೆಂಗಲ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ತಿಗೋಡು ಸಬ್ಸ್ಕ್ರೈಬ್ ಮಲ್ತಿದ್ದು ಬೆಲ್ಲಿನ ಓದ್ತದು ಆನ್ ಮಂತಿಗೋಡು ನನ್ನ ವಿಡಿಯೋ ತುಲ ಡೈಲಿ ಬರ್ಪ ಒಂದು ಕೋಡದ ಒಂದು ಮರಣಿದ ಒಂದು 5 ಫುಲ್ಲು ಹಿಡಿದಲ್ಲ ನಾನು ಎಂಟರ್ಟೈನ್ಮೆಂಟ್ ಮಾಡ್ತಂದಿಪ್ಪ ದಾದ ಅಕ್ಕಲೇ ಅರ್ಥ ಆಯ್ತು ದಾದ ಸಬ್ಸ್ಕ್ರೈಬ್ ಉರ್ಚಿ ಎಂಕ ತೂಪುನಕಲ ಅವಡು ಆಯ್ಗ ಅರ್ಥ ಪುಟ್ಟ ಅನ್ನೆ ಪುಟ್ಟೆ ಬೇಲೆ ಮಾರೆ ಕ್ಲಾಸ್ಗೆ ಎಸ್ಕೇಪ್ ಹತ್ತು ಎಸ್ಕೇಪ್ ಮೇರಿ ನಾನು ಅಮ್ಮೆ ರಾತೀನಿ ಎಸ್ಕೇಪ್ ಭೂಲೋಕರ್ದು ಸ್ವರ್ಗ ಎಸ್ಕೇಪ್ ಕುವೆಟ್ ಮುನ್ನ ಗೊಬ್ಬರ ಇದ್ದಾನ ಹೌದು ಇತ್ತ ಲಗೋರಿ 4 ಪೆಡ್ ತಿಂತಿ ಆ ಲಗೋರಿದ ವಿಡಿಯೋ ಉಂಟು ತೂಲ ಇಟ್ಟು ನಮ್ಮೂಲು ಬನ್ನಿಂಗ್ ಸ್ಪಾಟ್ ನೆಟ್ಟೆ ಒಂದಿತ್ತು ಚಂಡಿ ಮಲ್ತು ಪಾಡ್ನ ಚೋರು ಅಜ್ಜದಿಂಚ ತೋಜುನ್ ನೆಂಗಲ ಊರು ತುಲೆ ಕತ್ತಲ್ಯಾಂಡ್ ಅಜ್ಜದಂತ ಕ್ಲಾರಿಟಿ ಪೋಂಡು ಮಿತ್ತು ಬಂದೆ ಕಾರ್ಟ್ ಮರ ಧೂಲು ಒಂದು ಸ್ವಾಗತ ಮಲ್ಲ ಇತ್ತೇನೆ ಲಾಗ್ ಸ್ಟಾರ್ಟ್ ಮಾಡ್ತೀನಿ
ಲಾಗ್ ಪಲ್ಲೆ ವೆಲ್ಕಮ್ ಬ್ಯಾಕ್ ಟು ಕ್ಯೂಟಿ ಕುಡ್ಲನ್ ಪಲ್ಲೆ ಅವರ ಪಲ್ಲೆ ಪಲ್ಲೆ ದಾಲ ಪಲ್ಲೆ ವೆಲ್ಕಮ್ ಬ್ಯಾಕ್ ಟು ಕ್ಯೂಟಿ ಕುಡ್ಲನ್ ಟ್ಯೂಟಿ ಕ್ಯೂಟಿ ಅಂತ ಕ್ಯೂಟಿ ಹಾ ಪಲ್ಲೆ ವೆಲ್ಕಮ್ ಬ್ಯಾಕ್ ಕ್ಯೂಟಿ ಕುಡ್ಲ ಅಂಚ ಪಲ್ಲೆ ಪಲ್ಲೆ ಎನರ್ಜೆಟಿಕ್ ಅದು ವೆಲ್ಕಮ್ ಬ್ಯಾಕ್ ಕ್ಯೂಟಿ ಕುಡ್ಲಾ ಯಸ್ ಮತ್ತೆ నుండి ಸ್ಟಾರ್ಟ್ ಆಗ್ತಾನೆ ಲಾಗ್ ಕೋಡ್ ಎక్కడ ಸ್ಟಾರ್ಟ್ ಆಗ್ತದೆ ಕೋಡದ ಸೀತಾಫಲ ಈ ನರಕ ತೋಜುಂಡಿ ಲೈಟ್ ಸಿ ಅಂದ ನಿಂಚ ತೋಜುನ್ ಹಾ ಐತೆ ಇಮಿಟ್ ಲೈಟ್ ಪೂರ್ನೆಟ ಲೈಕ್ ತೋಜುನ್ ರಿಫ್ಲೆಕ್ಟ್ ಆಕನ ಮಾತ್ರ ಲೈಕ್ ತೋಜುನ್ ಚಿತ್ರ ಡಿಸೈನ್ ಒಂದೊಂದು ಎಸಿದು ಬನ್ನಿಂಗ್ಸ್ ಮಾಡೋ ಅಂತ ಐನ್ ಪಂಡ್ರೆ ಮೂಜಿ ಸರಿ ಟೇಕ್ ದತ್ತೆ ಅದೇ ಅಮ್ಮ ಸೀತಾಪಂಡದ ಬೆಚ್ಚ ನೀರ್ದ ಪುನರ್ಪುಳಿ ಜ್ಯೂಸ್ ದಲ್ಲಿ ಫಸ್ಟ್ ಟೈಮ್ ಪುನರ್ಪುಳಿ ಜ್ಯೂಸ್ ಬೆಚ್ಚ ನೀರ್ದ ಅಲೆಗೆ ಚೌಲ್ ನೀರ್ದ ಹೆಂಗ್ ಬೆಚ್ಚ ನೀರ್ದ ಹೀ ಬಾ ಒಂದೊಂಥರ ಟೇಸ್ಟ್ ಚೇಂಜ್ ಆಪ ಪ್ರಯೋಗ ಮಲ್ಪರ ಬೈದ ದಾದೆಂದು ಬನ್ನೋಡು ನಿಕ್ಕಲು ಗೆಸ್ ಮಂತದ್ ಬನ್ನೋಡು